ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/12/25 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಇತ್ತೆ ಇಲ್ಲಗ ಪೋಡಾಕೊಂಡು ಆಯ್ನೆಡ್ದವರ ದೇಹಿ ಅಭಿಮಾನ್ಯಾಲೆ ಒರಿ ಬಾಬನ ನೆನಪು ಮಲ್ಪಲೆ ಅಪಗ ಅಂತಿಮತಿ ಸೋಗತಿ ಆಪುಂಡು. ಪ್ರಶ್ನೆ: ವಂಡರ್ಫುಲ್ ಬಾಬನಿಕ್ಲೆಗ್ ವಾವಂಜಿ ವಂಡರ್ಫುಲ್ ರಹಸ್ಯ ತಿರುಪದೆ. ಉತ್ತರ: ಬಾಬ ತಿರುಪವರ ಜೋಕ್ಲೆ ಈ ಅನಾದಿ ಅವಿನಾಶಿ ನಾಟಕ ಮಲ್ತದಂಡು. ಇಂದೆಟ್ಟು ಪ್ರತಿಯೊರಿಯನ ಪಾತ್ರ ನಿಗದಿಯಾದುಂಡು. ಎಂಚಿನನೆ ಆಂಡಲ ಸಹ ಇಂದು ಹೊಸತದಲತ್ತು. ಜೋಕ್ಲೆಂದೆಟ್ಟು ಎನ್ನಲ ಸಹ ಓವೆ ಹೆಗ್ಗಳಿಕೆ ಮೆಚ್ಚುಗೆ ಇಚ್ಚಿ ಎಲ್ಲ ಸಹ ಡ್ರಾಮದ ಬಂಧನೊಡು ಬಂಧಿತಾದುರ್ಲೆ. ಈ ಅದ್ಭುತ ರಹಸ್ಯ ತೆರಿಪದು ಬಾಬಾ ಎಂಚ ತನ್ನ ಪಾತ್ರದ ಮಹತ್ವವನ್ನು ಕಡಿಮೆ ಮಲ್ತಂದರು. ಗೀತೆ ಕಡೆಕಲ ಆ ದಿನ ಬತ್ತಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಈ ಗೀತೆಯನ್ನು ಪಣ್ತೇರು. ಜೋಕ್ಲೆ ತೆರೆತಂಡು ಕಲ್ಪೊರ್ದು ಬೊಕ್ಕ ಕುಡ ಎಂಕ್ಲೆನು ಧನವಂತೇರು ಆರೋಗ್ಯ ಬೊಕ್ಕ ಐಶ್ವರ್ಯವಂತಾದ ಮಲ್ಪರೆ ಸುಖ ಶಾಂತಿ ಪವಿತ್ರತೆದ ಆಸ್ತಿನ ಕೊರ್ರೆ ಬಾಬಾ ಬರ್ಪೇರು. ಬ್ರಾಹ್ಮಣರ್ಲ ಸಹ ಆಯುಷ್ವಾನ್ ಭವ, ಧನವಾನ್ ಭವ, ಪುತ್ರವಾನ್ ಭವ ಬಂದು ಆಶೀರ್ವಾದ ಕೊರ್ಪರತ್ತೆ. ನಿಖಲು ಜೋಕ್ಲೆಗಂತೂ ಆಸ್ತಿ ದಿಕ್ಕುಂಡು ಆಶೀರ್ವಾದದ ಓವೆ ಪಾತ್ರ ಹೆಚ್ಚಿ ಜೋಕುಲು ಓದೊಂದುಲ್ಲೇರು ನಿಕ್ಲೆಗ್ಲ ತೆರೆದರು. 5,000 ವರ್ಷದ ಸುರುಕ್ಲ ಸಹ ಬಾಬಾವದು ಎಂಕ್ಲೆಗ್ ಮನುಷ್ಯರದ್ದು ದೇವತೆ ನರರ್ದು ನಾರಾಯಣಾಪನ ಶಿಕ್ಷಣ ಕೊರ್ತೇರು. ವಾ ಜೋಕುಲು ಓದುವಿರೋ ಅಕಲಿಗೆ ಎಂಕುಲು ಎಂಚಿನ ಓದವನಕುಲು ಏರಾದುಲ್ಲಿರು ಪಂಪನವು ಅರ್ಥ ಆದುಂಡು. ಐಟ್ಲ ನಂಬರ್ ವಾರ ಪುರುಷಾರ್ಥದ ಅನುಸಾರ ತೆರೆಯೊಂದೇರು. ಇಂದೇನಂತೂ ಖಂಡಿತ ಪನ್ಪೆರು ಎಂಕುಲು ಜೋಕ್ಲೆಗೆ ತೆರೆದು ಈ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಅತಂಡ ದೈವಿ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಸುರುಕು ಶೂದ್ರಾದಿತ್ತರು ಐದು ಬೊಕ್ಕ ಬ್ರಾಹ್ಮಣಯರು ಇತ್ತೆ ಕೂಡ ದೇವತೆ ಓಡಾಪುಂಡು. ಪ್ರಪಂಚೋಡು ಏರಿಗ್ಲ ಸಹ ಎಂಕುಲಿತ್ತೆ ಶೂದ್ರ ವರ್ಣದಕ್ಲಾದುಲ್ಲ ಬಂದು ತೆರೆದಿಸಿ ನಿಕ್ಲು ಜೋಕುಲು ತೆರೆಯೊಂದರು. ಇಂದು ಅಂತೂ ಸತ್ಯ ಪಾತೆರಾದುಂಡು. ಬಾಬಾ ಸತ್ಯನು ತೆರಿಪದು ಸತ್ಯ ಖಂಡದ ಸ್ಥಾಪನೆ ಮಂತೊಂದುರ್ಲೇರು. ಸತ್ಯ ಗುಟ್ಟು ಸುಳ್ಳು ಪಾಪ ಇಂಚಿನ ದಾಲ ಉಪ್ಪುಜಿ ಕಲಿಯುಗಡೆ ಅಜಮಿಲ ಪಾಪಾತ್ಮ ಆದುಪ್ಪೇರು. ಈ ಸಮಯಡು ಸಂಪೂರ್ಣ ರೌರವ ನರಕವಾದುಂಡು. ದಿನ ಪ್ರತಿದಿನ ನಲ್ಲ ರೌರವ ನರಕ ತೋಜಂದು ಹೋಗುಂಡು. ಮನುಷ್ಯರು ಇಂಚೆಂಚಿನ ಕರ್ತವ್ಯನ ಒಂತೊಂದುಪ್ಪೇರು ಐದು ಅರ್ಥ ಆಗುಂಡು. ಪ್ರಪಂಚ ನಲ್ಲ ತಮೋ ಪ್ರಧಾನ ಒಂದು ಪೋನುಂಡು. ಇಂದೆಟ್ಲ ಕಾಮ ಮಹಾಶತ್ರುವಾದುಂಡು. ಕೆಲವೆರೆ ವಿರಳ ಪವಿತ್ರ ಶುದ್ಧವಾದಪ್ಪೇರು ಸುರುಕು ಜಂಗಮೇರು ಪಣಂದಿತ್ತೇರು. ಇಂಚಿನ ಕಲಿಯುಗ ಬರ್ಪುನವು 13 ವರ್ಷದ ಕುಮಾರಿಯರು ಜೋಕ್ಲೆಗ್ ಜನ್ಮ ಕೊರ್ಪೇರು. ಇತ್ತೆ ಆ ಸಮಯವಾದುಂಡು ಕುಮಾರ ಕುಮಾರಿಯರು ಮಾತೆರ್ಲ ಮಸ್ತ್ ಕೊಳಕು ಕೆಲಸವನ್ನು ಮಲ್ತೊಂದುಪ್ಪೇರು. ಏಪ ಸಂಪೂರ್ಣ ತಮೋ ಪ್ರಧಾನದ ಬಿಡ್ಪೇರು. ಅಪಗ ಬಾಬಾ ಪನ್ಪೇರು ಯಾನು ಬರ್ಪೆ ಡ್ರಾಮುಡು ಎನ್ನಲ ಪಾತ್ರ ಉಂಡು. ಯಾನ್ಲ ಸಹ ಡ್ರಾಮದ ಬಂಧನುಡು ಬಂದೇತಾದುಲ್ಲೆ. ನಿಕಲು ಜೋಕ್ಲೆಗಾದು ಹೂವಿ ಹೊಸ ಪಾತೆರಿಚ್ಚಿ ಬಾಬಾ ತೆರಿಪೋನನಿ ಇಂಚ ಚಕ್ರನು ತಿರುಗಿದರು ನಾಟಕ ಪೂರ್ಣ ಅವನುಂಡು. ಇತ್ತೆ ಬಾಬನು ನೆನಪು ಮಲ್ಪಲೆ ಅಪಗ ನಿಕಲು ಸತೋಪ್ರಧಾನ ಪ್ರಪಂಚದ ಮಾಲೀಕಾದು ಬಿಡ್ಪಾರು. ಬಾಬಾ ಏತು ಸಾಧಾರಣ ರೀತಿಯದು ತೆರಿಪವಿರು. ಬಾಬಾ ತಮ್ಮ ಪಾತ್ರಗೂ ಅತೊಂಜಿ ಮಹತ್ವಕ್ಕೆ ಕೊರಪುಚಿರು ಪನ್ಪೇರು. ಇಂದು ಅಂತೂ ಎನ್ನ ಪಾತ್ರ ಆತುಂಡು ಹೊಸ ಪಾತರೆಚ್ಚಿ ಪ್ರತಿ 5,000 ವರ್ಷದ್ದು ಬೊಕ್ಕಯ್ಯನು ಬರೋಡಾಪುಂಡು. ಡ್ರಾಮೋಡಿಯನು ಬಂದಿತಾದುಲ್ಲೆ ಬಂದು ಬತ್ತದ ನಿಕಲು ಜೋಕ್ಲೆಗ್ ಮಸ್ತ್ ಸಹಜ ನೆನಪದ ಯಾತ್ರೆನ ತೆರಿಪವೆ.
ಅಂತ್ಯಮತಿ ಸೋಗತಿ ಅವು ಸಹ ಸಮಯಗಾದೆ ಪನೋಡಾಪುಡು. ಇಂದು ಅಂತ್ಯಕಾಲತ್ತೆ ಬಾಬಾ ಯುಕ್ತಿನ ತೆರಿಪವಿರು ಏನೋ ನೊರಿಯನ ನೆನಪು ಮಂತರಡ ಸತೋ ಪ್ರಧಾನಾದ ಬುಡ್ಪರು ಜೋಕುಲ ಸಹ ತೆರಿಯೊಂದಿರು ಎಂಕುಲು ಹೊಸ ಪ್ರಪಂಚದ ಮಾಲೀಕಾಪ. ಬಾಬಾ ಪದೇ ಪದೇ ಪನ್ಪೇರು ನಥಿಂಗ್ ನ್ಯೂ ಓರಿ ಜಿನ್ನನ ಕಥೆಯನ್ನು ಪನ್ಪರತ್ತೆ. ಎಂಕ ಕೆಲಸ ಕೊರ್ಲ ಇಜ್ಜಂದಿತ್ತನ್ನ ಅನಿಕ್ಲೇನ ತಿಂದದು ಗುಡ್ಪೆ ಬಂದ ಜಿನ್ನು ಪಂಡೆ ಐಕೆ ಏನೇನು ಮಿತ್ತು ಪೋಪುನ ಬೊಕ್ಕ ತಿರ್ತು ಜಪ್ಪುಲ ಬಂದು ಕೆಲಸ ಕೊರಡಾಂಡ್ರೆ ಬಾಬರ ಸಹ ಪನ್ಪೇರು ಈ ಗೊಬ್ಬು ಕೂಡ ಜಪ್ಪುನ ಬೊಕ್ಕ ಮಿತ್ತು ಪೋಪುನ ಅದುಂಡು. ಪತಿ ತೆರದು ಪಾವನೆರದು ಪತಿ ತಾವಡಾಪುಂಡು ಇಂದು ದಾಲ ಕಷ್ಟದ ಪಾತೆರತ್ತು ಮಸ್ತ್ ಸಹಜ ಪಾತೆರ ಆದುಂಡು ಅಂಡ ವಾ ಲಡೆಯಾದುಂಡು ಪನ್ಪುನೇನು ತೆರಿಯೋಣಂದಿನ ಕಾರಣ ಶಾಸ್ತ್ರೋಡು ಲಡೈದ ಪಾತೆರನು ಬರೆದು ಬಿಡ್ತೇರು. ವಾಸ್ತವಡು ಮಾಯ ರಾವಣನ ಮಿತ್ತು ಜಯ ಪಡೆಪನೇ ಮಸ್ತ್ ಮಲ್ಲ ಲಡೈಯಾದುಂಡು. ಜೋಕುಲು ತೂತೇರು ಎಂಕುಲು ಪದೇ ಪದೇ ಬಾಬನು ನೆನಪು ಮಲ್ಪುವ ಕೂಡ ನೆನಪು ತುಂಡಾಪುಂಡು. ಮಾಯೆ ದೀಪನು ತೆಕ್ಕದ ಬುಡ್ಪುಂಡು ಇಂದೆತ್ತ ಮಿತ್ತು ಗುಲಾಬ್ ಕಾವಳದ ಕಥಲ ಉಂಡು. ಜೋಕುಲು ಜಯ ಪಡೆಪೇರು ಮಸ್ತ್ ಎಡ್ಡೆದುಂಡು ನಡಪುಂಡು ಕೂಡ ಮಾಯೆ ಬತ್ತದು ದೀಪನು ತೆಕ್ಕದ ಬುಡ್ಪುಂಡು. ಬಾಬಾ ಮಾಯದ ಬಿರುಗಾಳಿಲು ಮಸ್ತ್ ಬರ್ಪುಡು ಬಂದು ಜೋಕುಲ ಸಹ ಪನ್ಪೇರು. ಮಸ್ತ್ ಪ್ರಕಾರದ ಬಿರುಗಾಳಿಲು ಜೋಕುಲ್ನ ಕೈತಲು ಬರ್ಪುಂಡು. ಕೆಲವೊಂದ್ಸರಿ ಬಿರುಗಾಳಿ ಈತ ಜೋರಾದು ಬರ್ಪುಂಡು. 5 ಎನ್ಮ 10 ವರ್ಷದುಪ್ಪುನ ಪರಾತ್ ಎಡ್ಡೆಡ್ಡೆ ವೃಕ್ಷಲ್ಲ ಸಹ ಬೂದು ಪೋಪುಂಡು ಜೋಕ್ಲಿ ಗೊತ್ತುಂಡು. ವರ್ಣನೆಲ್ಲ ಮಲ್ಪೇರು ಎಡ್ಡೆಡ್ಡೆ ಮಾಲೆದ ಮನೆಯಾದಿತ್ತೇರು ಗಂಡ ಇನಿ ಅಕುಲಿಚ್ಚೇರು. ಇಂದು ಸಹ ಒಂಜಿ ಉದಾಹರಣೆ ಉಂಡು. ಗಜನು ಗ್ರಾಹ ತಿಂದುಂಡು ಇಂದು ಮಾಯದ ಬಿರುಗಾಳಿಯಾದುಂಡು. ಬಾಬಾ ಪನ್ಪೇರು ಜೋಕ್ಲಿ ಪಂಚ ವಿಕಾರೊಡ್ದು ನಿಕ್ಲಿನ ಸಂಭಾಲನೆ ಮಲ್ತೊಂದೊಪ್ಪುಲೆ ನೆನಪುಡುಪ್ಪುನಗ ಶಕ್ತಿಶಾಲಿಯಾದ ಬುಡುಪರು ಆತ್ಮಾಭಿಮಾನಿಯಾದ ಬಾಬನ ಈ ಶಿಕ್ಷಣ ಒಂಜೇ ಸಾರಿ ದಿಕ್ಕುಂಡು. ನಿಕುಲು ಆತ್ಮಾಭಿಮಾನಿಯಾದ ಆಲೆ ಪನ್ಪನ ಪಾತೆರನು ಏಪಲ ಏರ್ಲ ಪನ್ಪುಜೇರು. ಸತ್ಯಗೊಟ್ಲ ಸಹ ಈ ರೀತಿ ಪನ್ಪುಜೇರು. ನಾಮರೂಪ ದೇಶ ಕಾಲ ಮಾತಲ ನೆನಪುಂಡು ಈ ಸಮಯಡು ನಿಕ್ಲೆಗ್ ತೆರಿಪ್ಪೇವೆ. ಇತ್ತೆ ಪಿರ ತಿರುಗದಿಲ್ಲಾಗ ಪೋಡಾಪುಂಡು ನಿಕುಲು ಸುರುಕು ಸತೋ ಪ್ರಧಾನಾದಿತ್ತರು ಸತೋ ರಜೋ ತಮೋಡು ನಿಕುಲು 84 ಜನ್ಮನು ದೆತೊಂದರು ಐಟ್ಲ ಸುರುಸುರು ತಕುಲು ಈ ಬ್ರಹ್ಮ ಆದುಲ್ಲಿರು. ಬೇತಕ್ಲವು ಅಜಿಪತ್ತ 3 ಜನ್ಮಲ್ಲ ಉಪ್ಪು ಅಂಡ ಈ ಬ್ರಹ್ಮನವು ಪೂರ್ಣ 84 ಜನ್ಮಲುಂಡು. ಬೇರೆ ಸುರುಸುರುಕು ಶ್ರೀನಾರಾಯಣಾದಿತ್ಯರು ಮೆರೆಗಾದು ಪನ್ಪೇರುಂದೆತ್ತಂಡ ಅರ್ಥ ಅವು ಮಾತೆರೆಗಳಾದ ಬಂದು ಅರ್ಥ ಆಪುಂಡು. ಮಸ್ತ್ ಜನ್ಮದ ಅಂತಿಮಡು ಜ್ಞಾನನು ಪಡೆಯೊಂದು ಕೂಡ ಆರು ನಾರಾಯಣ ಪೇರು. ವೃಕ್ಷಡ್ಲ ಸಹ ತುಜ್ಪದರತೆ ಮುಲ್ಪ ಶ್ರೀ ನಾರಾಯಣ ಬೊಕ್ಕ ಕಡೇಟು ಬ್ರಹ್ಮೆ ಹೊಂದಿದೇರು. ತೀರ್ಥಿಗ್ ರಾಜಯೋಗನು ಕಲ್ಪ ಹೊಂದುಲ್ಲೇರು. ಪ್ರಜಾಪಿತಗ್ ಏಪಲ ಪರಮಪಿತ ಬಂದ ಪನ್ಪುಜೇರು. ಪರಮಪಿತ ಒರಿಯಗೆ ಪನೋಡಾಪುಂಡು ಈ ಬ್ರಹ್ಮಗಳ ಪ್ರಜಾಪಿತ ಬಂದು ಲೆಪ್ಪೊಡಾಪುಂಡು. ಬೇರೆ ದೇಹಧಾರಿ ಆರು ವಿದೇಹಿ ವಿಚಿತ್ರ ಬಾಬಾದುಲ್ಲೇರು. ಲೌಕಿಕ ಬಾಬಾಗ್ ಪಿತ ಬಂದು ಪನ್ಪೇರು. ಈ ಬ್ರಹ್ಮಗಳ ಪ್ರಜಾಪಿತ ಬಂದು ಪನ್ಪೇರು. ಆ ಪರಮಪಿತ ಅಂತೂ ಪರಮಧಾಮಡು ಉಪ್ಪೇರು. ಪ್ರಜಾಪಿತ ಬ್ರಹ್ಮ ಪರಮಧಾಮಡು ಇತ್ತೇರು ಬಂದು ಪನ್ಪುಜೇರು. ಆರಂತೂ ಮುಲ್ಪ ಸಕಾರಿ ಪ್ರಪಂಚಡುಲ್ಲೇರು. ಪ್ರಜೆಕ್ಲು ಸ್ಥೂಲವತನುಡೆ ಉಳ್ಳೇರು. ಐನರ್ದವರ ಬ್ರಹ್ಮಲ ಸಹ ಇಂದು ಈ ಪ್ರಪಂಚಡು ಪೊಡಾಪುಂಡು ಪ್ರಜಾಪಿತಗ್ ಭಗವಂತೆ ಬಂದು ಪನ್ಪುಜೇರು. ಭಗವಂತಗ ಓವು ಈ ಶರೀರದ ಪುದರಿಜ್ಜಿ ಮನುಷ್ಯನ ಶರೀರ ಒಯ್ಕೆ ಪುದರು ಬರ್ಪುಂಡೋ 5 ಅಕಲು 6 ಭಿನ್ನವಾದುಲ್ಲೇರು. ಆತ್ಮ ಪರಮಧಾಮಡುಪ್ಪೇರು. ಅಪಗ ಸ್ಥೂಲ ನಾಮರೂಪರ್ದು ಭಿನ್ನವಾದುಪ್ಪೇರು ಆಂಡ ಆತ್ಮ ಅಂತೂ ಉಂಡತೆ. ಸಾಧು ಸಂತ ಇಂಚಿನಕುಲು ಇಂಚಿನೆಲ್ಲ ತೆರೆಯೊಂದಿಜೇರು. ಅಕುಲು ಕೇವಲ ಎಲ್ಲು ಮಠನು ಬುಡ್ದು ಪೋತೆರು. ಬಾಕಿ ಪ್ರಪಂಚದ ವಿಕಾರಿಲೆಗ್ ಅನುಭವಿಯಾದುಪ್ಪಿರತ್ತೆ. ಅಂಡ ಎಲ್ಲೆ ಜೋಕ್ಲಿಗೆ ಎಂಚಿನ ಅರ್ಥ ಆಪುಜಿ.
ಐನು ಹಿಡಿದವರ ಅಕಲಿನ ಮಹಾತ್ಮೆಯರು ಬಂದು ಪನುಡಾಪುಂಡು ಐನು ವಿಕಾರದ ಬಗ್ಗೆ ಅಕಲಿಗೆ ಗೊತ್ತು ಪುನನೇ ಇಚ್ಚಿ ಎಲ್ಲಿ ಜೋಕುಲಿಗೆ ಪವಿತ್ರರು ಬಂದು ಪನುಡಾಪುಂಡು ಈ ಸಮಯದಂತೂ ಏರ್ಲ ಪವಿತ್ರ ಆತ್ಮಾದು ಪೆರಿ ಸಾಧ್ಯಚ್ಚಿ ಎಲ್ಲಿ ಅಕ್ಲಿರ್ದು ಮಲ್ಲಕುಲು ಆಯರು ಬಂದ ಅಂಡಲ ಸಹ ಪತಿತೆರು ಬಂದೆ ಪನುಡಾಪುಂಡು ಬಾಬಾ ತಿರಿಪೇರು ಮಾತೆನಲ ಭಿನ್ನ ಭಿನ್ನ ಪಾತ್ರ ಈ ಡ್ರಾಮಡು ನಿಗದಿಯಾದುಂಡು ಈ ಚಕ್ರಡು ಎತ್ತೊಂಜಿ ಶರೀರನು ಪಡೆಪೇರು ಎತ್ತೊಂಜಿ ಕರ್ಮ ಮಲ್ಪೇರು ಅವು ಮಾತಲ ಕೂಡ ಪುನರಾವರ್ತನೆ ಅವಡಾಪುಂಡು ಸುರುಸುರುಕು ಆತ್ಮನು ತೆರಿಯೋಡಾಪನು ಈತು ಎಲ್ಲಿಯ ಬಿಂದುಡು 84 ಜನ್ಮದ ಅವಿನಾಶಿ ಪಾತ್ರ ಅಜ್ಜಿಂದು ಇಂದು ಏ ಮಾತೆರ್ದಲ ಅದ್ಭುತ ಪಾತೆರಾದುಂಡು ಆತ್ಮಲ ಸಹ ಅವಿನಾಶಿಯಾದುಂಡು ನಾಟಕಲ ಅವಿನಾಶಿಯಾದುಂಡು ಮಲ್ತುದು ಇಂದು ಏಪೊರ್ದಿಂಚಿ ಶುರುವಾತನು ಬಂದು ಪನ್ಪುಜೆರು ಇಂದಕ್ಕೆ ಸೃಷ್ಟಿ ಬಂದು ಪನ್ಪೆರತ್ತೆ ಆತ್ಮ ಇಂಚಂಡು ಈ ಡ್ರಾಮಾ ಇಂಚ ಮಲ್ತುದು ಇಂದೆಟ್ಟು ಏರುದಾದ ಮಲ್ಪೆರ ಸಾಧ್ಯಚ್ಚಿ ಇಂಚ ಸಮುದ್ರ ಅತ್ತಂಡ ಆಕಾಶದ ಅಂತ್ಯನು ದೆಪ್ಪೆರ ಸಾಧ್ಯಜ್ಜೋ ಅಂಚೆನೆ ಇಂದು ಅವಿನಾಶಿ ನಾಟಕವಾದುಂಡು ಏತು ಅದ್ಭುತ ಆದುಪ್ಪುಂಡು ಎಂಚ ಬಾಬಾ ಅದ್ಭುತನೋ ಅವಿ ರೀತಿ ಜ್ಞಾನಲ ಸಹ ವಂಡರ್ಫುಲ್ ಆದುಂಡು ಇನ್ನೇನು ಏಪಲ ಏರ್ಲ ಪನಿಯರ ಸಾಧ್ಯಜ್ಜಿ ಈ ತೊಂಜಿ ಜನ ಪಾತ್ರಧಾರಿಲು ಪಾತ್ರೋಣವಿನಯ ಮಲ್ತೊಂದೆ ಬರ್ಪೆರು ನಾಟಕ ಏಪಾಂಡ್ ಪನ್ಪುನ ಪ್ರಶ್ನೆ ಲಕ್ಕೆರೆ ಸಾಧ್ಯಜ್ಜಿ ಭಗವಂತಗೆ ಪನ ಎಂಚಿನಾದಿತ್ತನು ಈ ಸುಖ ದುಃಖದ ಪ್ರಪಂಚನು ರಚನೆ ಮಲ್ತಿರು ಬಂದು ಮಸ್ತಿ ಜನ ಪನ್ಪೇರು ಅರೆ ಇಂದು ಅನಾದಿಯಾದುಂಡು ಪ್ರಳಯ ಆದುಪ್ಪುಜಿ ಮಲ್ತುದುಂಡು ಇಂದೇನು ದಯಗ ರಚನೆ ಮಲ್ತಿರು ಬಂದು ಪನೆಯರ ಸಾಧ್ಯಜ್ಜಿ ನಿಖಲು ಬುದ್ಧಿವಂತರಾನಗನೆ ಆತ್ಮದ ಜ್ಞಾನನು ಬಾಬ ತೆರಿಪವೆರು ಇಂದಿರ್ದು ನಿಖಲು ದಿನ ಪ್ರತಿದಿನ ಉನ್ನತಿನ ಪಡೆಯುವುದುಪ್ಪರು ಸುರುಸುರುಕು ಬಾಬಾ ಒಂತೆನೆ ತೆರಿಪೊಂದಿತ್ತೆರು ಅವು ಅದ್ಭುತ ಪಾತರಾದುಂಡು ಜೊತೆಗೆ ಆಕರ್ಷಣಲ ಇತ್ತಿನತ್ತೆ ಶಿವ ಬಾಬಾ ಮಾತಿನಲ್ಲ ಆಕರ್ಷಣೆ ಮಲ್ತೆರು ಭಕ್ತಿದಲ ಆಕರ್ಷಣೆ ಇತ್ತನು ಶಾಸ್ತ್ರೋಡು ಕೃಷ್ಣನು ಕಂಸಪುರಿರ್ದು ಬುಡ್ಪದು ಲೆತೊಂದು ಪೋಯರು ಬಂದು ತೋಚ್ಪದೇರು ನಿಗಲಿತ್ತ ತೆರಿ ಒಂದರು ಅಲ್ಪ ಕಂಸ ಅಂಚಿನಕಲು ಪುನನೇ ಇಜ್ಜಿ ಗೀತ ಭಾಗವತ ಮಹಾಭಾರತ ಇನ್ನು ಮಾತೆತಲ ನಡುಟ್ಟು ಪರಸ್ಪರ ಸಂಬಂಧ ಉಂಟು ವಾಸ್ತವಡು ಇಂದು ದಾಲ ಇಜ್ಜಿ ದಸಹರ ಇಂಚಿನ ಮಾತಲ ಪರಂಪರೆದು ನಡೆತದು ಬರ್ಪುನ್ ಬಂದು ತೆರಿಯುವುದು ಅನ್ನ ರಾವಣ ಏರು ಪನ್ಪೆಣ್ಣು ಏರ್ಲ ತೆರಿ ಹೊಂದಿಸಿರು ಏರು ಮಾತ ದೇವಿ ದೇವತೆ ಆದಿರ್ಲಿರೋ ಅಕಲು ತಿರ್ತು ಜತ್ತೊಂದು ಪತಿತಾದ ಬುಡ್ಪೇರು ಏರು ಹೆಚ್ಚ ಪತಿತಾದುಲ್ಲಿರೋ ಅಕುಲೆ ಹೆಚ್ಚ ಬೊಬ್ಬೆ ಪಾಡುವೆರು ಹೇ ಪತಿತ ಪಾವನ ಬಂದು ಲೆಪ್ಪೆರಿನು ಮಾತ ಪಾತೆರುನು ಬಾಬನೆ ಕುಳದು ತೆರಿಪವೆರು ಸೃಷ್ಟಿ ಚಕ್ರದ ಆದಿ ಮಧ್ಯ ಅಂತ್ಯನು ಬೇತೇರ್ಲ ತೆರಿ ಹೊಂದಿಸೇರು ನಿಖಲು ತೆರಿ ಉಣ್ಣೆಡ್ದವರ ಚಕ್ರವರ್ತಿ ರಾಜರಾಪರು ತ್ರಿಮೂರ್ತಿ ಚಿತ್ರಡು ಬರೆತುಂಡು ಇಂದು ನಿಖಲ್ನ ಜನ್ಮ ಸಿದ್ಧ ಅಧಿಕಾರವಾದುಂಡು ಬ್ರಹ್ಮನ ಮೂಲಕ ಸ್ಥಾಪನೆ ಶಂಕರನ ಮೂಲಕ ವಿನಾಶ ವಿಷ್ಣುನ ಮೂಲಕ ಪಾಲನೆ ವಿನಾಶದ ಸಹ ಖಂಡಿತ ಆವಡಾಪುಂಡು ಹೊಸ ಪ್ರಪಂಚಡು ಮಸ್ತ್ ಕಡಿಮೆ ಜನಸಂಖ್ಯೆ ಪುಂಡು ಇತ್ತೆಂತು ಮಸ್ತ್ ಧರ್ಮಲುಂಡು ಒಂಜಿ ಆದಿ ಸನಾತನ ಧರ್ಮ ಹೆಜ್ಜಿ ಬಂದು ತೆರೆಯು ನೀರು ಕೂಡ ಅವಶ್ಯವಾದ ಒಂಜಿ ಧರ್ಮ ಬೋಡಾಪುಂಡು ಮಹಾಭಾರತಲ ಸಹ ಗೀತೆದೊಟ್ಟಿಗೆ ಸಂಬಂಧನು ದೀಪುಂಡು ಈ ಚಕ್ರ ತಿರುಗೊಂದೊಪ್ಪುಡು ಒಂಜಿ ಕ್ಷಣಲ ಒಂದು ಪೈರ ಸಾಧ್ಯೆಚ್ಚಿ ಒವ್ವೇ ಹೊಸ ಪಾತೆರೆಜ್ಜಿ ಮಸ್ತ್ ಸರಿ ರಾಜ್ಯ ಭಾಗ್ಯನು ಪಡೆದಿರು ಏರ್ನ ಬಂಜಿ ಜಿಂಜುಂಡೋ ಅಕಲು ಗಂಭೀರಾದುಪ್ಪಿರು ನಿಕಲು ಆಂತರ್ಯಡು ತೆರೆಯುನರು ಇಂಗ್ಲು ಏತು ಸಾರಿ ರಾಜ್ಯ ಭಾಗ್ಯನು ಪಡೆದ ಇಂದು ಕೋಡೆದನೆ ಪಾತೆರಾದುಂಡು ಕೋಡೆದ ದಿನ ಇಂಕ್ಲು ದೇವಿ ದೇವತೆ ಆದಿತ್ತ ಕುಡ ಚಕ್ರನು ತಿರುಗದು ಇನಿ ಪತಿತಾದುಲ್ಲ ಕುಡ ಇತ್ತೆ ಯೋಗ ಬಲೊಡ್ದು ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಪ ಬಾಬಾ ತೆರಿಪವರು ಕಲ್ಪ ಕಲ್ಪಲ ನಿಕುಲೆ ರಾಜ್ಯ ಭಾಗ್ಯನು ಪಡೆಯುತ್ತಾರೆ ಒಂತೆಲ ಅಂತರಾಯರ ಸಾಧ್ಯಚ್ಚಿ ರಾಜಧಾನಿಡು ಕೆಲವರು ಕನಿಷ್ಠ ಕೆಲವರು ಶ್ರೇಷ್ಠ ಪದವಿನ ಪಡೆಪರು ಇನ್ನು ಪುರುಷಾರ್ಥರದೇ ಆಪುಂಡು ನಿಕಲಿಗೆ ತೆರಿದಿನ ಸುರುಕು ಇಂಗಳು ಕೋತಿರ್ದಿಲ್ಲ ಕೀಲಾದಿತ್ತ ಇತ್ತೆ ಬಾಬಾ ಮಂದಿರಗೋ ಯೋಗ್ಯ ಅದು ಮಲ್ತೊಂದುಳ್ಳರು ಏರಿ ಎಡ್ಡೆಡ್ಡೆ ಜೋಕ್ಲುಳ್ಳಿರೋ ಅಕಲ್ನ ಆತ್ಮ ಅನುಭೂತಿ ಮಲ್ಪುಲು ನಿಜವಾದಲ ಇಂಕ್ಲು
ಓವಿ ಪ್ರಯೋಜನಜ್ಜಲು ಎಂಗುಳಿತ ಶ್ರೇಷ್ಠ ಒಂದುಲ್ಲ ಕಲ್ಪ ಕಲ್ಪಲ ಭಾವ ಎಂಕ್ಲೆನ ಬೆಲೆ ತಿನ್ನಕ್ಲಾದ ಮಲ್ಪೇರು ಕಲ್ಪದ ಪಿರೋದ ಲೆಕ್ಕನೆ ಈ ಪಾತಿರನು ಮಸ್ತ್ ಎಡ್ಡೆ ತೀರು ನೀರು ನಿಖುಲ ಸಹ ಪ್ರದರ್ಶನಿಂಚಿನೇನು ಮಲ್ಪರು ಪೊಸತು ದಾಲತ್ತು ಇಂದೆರ್ದೆ ಅಮರಪುರಿತ ಸ್ಥಾಪನೆ ಮಲ್ತೊಂದುಲ್ಲಾರು ಭಕ್ತಿ ಮಾರ್ಗೊಡು ದೇವಿಯರು ಇಂಚಿನಕ್ಲ ಎತ್ತೊಂಜಿ ಮಂದಿರಳು ನೀನು ಮಾತಲ ಪೂಜಾರಿತನದ ಸಾಮಗ್ರಿ ಪೂಜ್ಯತನದ ಸಾಮಗ್ರಿ ಎಂಚಿನಲ್ಲ ಇಜ್ಜಿ ಬಾಬಾ ತೆರಿಪೇರು ಯಾಲ್ಲ ನಿಕ್ಲೆಗ್ ದಿನ ಪ್ರತಿದಿನ ಗುಹ್ಯ ವಿಚಾರನು ತೆರಿಪಂದುಪ್ಪೆ ಸುರುಕು ಮಸ್ತ್ ವಿಚಾರಳು ನಿಖಲ್ನ ಕೈತಲು ಉಂಡು ಐನ ದಾದ ಮಲ್ಪರು ಅಂಚೆನೆ ಒರಿದುಪ್ಪುನು ವರ್ತಮಾನೋಡಂತೂ ಬಾಪ್ತಾದ ಪೊಸ ಪೊಸ ಪಾತಿರನು ತೆರಿಪಂದುಪ್ಪೇರು ಆತ್ಮ ಈತು ಸೂಕ್ಷ್ಮ ಬಿಂದು ಆದುಂಡು ಐಟು ಏತು ಮಲ್ಲ ಪಾತ್ರ ಜಿಂಜಿದನು ಈ ವಿಚಾರ ಸುರುತ್ತ ಕಾಪಿಡು ಪೂಜೆ ಕೂಡ ಪರತ್ತು ವಿಚಾರನು ದಾದ ಮಲ್ಪರು ಅಂತಿಮದ ಫಲಿತಾಂಶನೆ ತೆರಿಪವೆ ಬಾಬಾ ತೆರಿಪವೇರು ಕಲ್ಪದ ಸುರುಕ್ಲ ಸಹ ನಿಕ್ಲೆಗೆ ಇಂದು ಈ ರೀತಿ ತೆರಿಪದೆ ನಂಬರ್ ವಾರು ಓದೊಂದುಪ್ಪರು ಒವ್ವಾಂಡಲ ಸಬ್ಜೆಕ್ಟ್ ಮಿತ್ತು ತಿರ್ತ ಆವೊಂದುಪ್ಪರು ವ್ಯಾಪಾರಗಳು ಗ್ರಹಚಾರ ಕುಲ್ಲುಂಡು ಅಂಡ ಇಂದೆಟ್ಟು ಹೃದಯಘಾತಾಯರ ಬಲ್ಲಿ ಕುಡ ಲಕ್ಕದು ಪುರುಷಾರ್ಥ ಮಲ್ಪಡಾಪು ಎಂಚ ಮನುಷ್ಯರು ದಿವಾಲಿಯ ಎರಡ ಕುಡ ಉದ್ಯೋಗ ವ್ಯವಹಾರನು ಮಲ್ತದು ಮಸ್ತ್ ಧನವಂತಾದ ಹುಡುಗರು ಮುಲ್ಪಲ ಸಹ ಎರಾಂಡಲ ವಿಕಾರಡು ಬೂಡಿ ಎರಡ ಬಾಬ ತಿರಿಪೇರು ಕುಡ ಎಡ್ಡೆ ಪುರುಷಾರ್ಥ ಮಲ್ಪುಲಿ ಶ್ರೇಷ್ಠ ಪದವಿನ ಪಡೆಯಲಿ ಕುಡ ಏರು ನೇನು ಸುರು ಮಲ್ಪಡು ಬೂರು ಎರಡ ಕುಡ ಲಕ್ಕಲೆ ಬಂದು ಬಾಬ ಪನ್ಪೇರು ಇಂಚ ಮಸ್ತ್ ಜನ ಬೂರಿ ಬೊಕ್ಕ ಕೂಡ ಲಕ್ಕುನ ಪ್ರಯತ್ನ ಮಲ್ಪೇರು ಬಾಬಾ ಇನ್ನೇನು ತಡೆಪುಚೇರು ದಯಪಂಡ ಬಾಬಾ ಗೊತ್ತುಂಡು ಇಂಚಲ ಮಸ್ತ್ ಜನ ಬರ್ಪೇರು ಆಯ್ನದವರ ಕೂಡ ಪುರುಷಾರ್ಥ ಮಲ್ಪುಲೆ ಬಂದು ಪನ್ಪೇರು ಎಲ್ಯ ಸಹಯೋಗಿ ಅಂಡಲ ಆಪೆರತ್ತೆ ಡ್ರಾಮಾ ಪ್ಲಾನ್ ಅನುಸಾರ ಬಂದೆ ಪನೋಡು ಬಾಬಾ ಪನ್ಪೇರು ಎಡ್ಡೆವು ಜೋಗ್ಲೆತ್ತೆ ತೃಪ್ತಿ ಅಂಡ್ ಮಸ್ತ್ ಮುರುಕುದಿತ್ತರು ಇತ್ತೆ ಕೂಡ ಪುರುಷಾರ್ಥ ಮಲ್ಪುಲೆ ಬೇಹದ್ದದ ಬಾಬಂತು ಇಂದುವೆ ಪನ್ಪಿರತ್ತೆ ಬಾಬನ ಕೈತಲು ಪಾರೆ ಏ ತುಂಚಿ ಜನ ಬರ್ಪೇರು ಬೇಹದ್ದದ ಬಾಬಾ ಪಾತೆರನು ಪಾಲನೆ ಮಲ್ಪುಜರು ಪವಿತ್ರ ಆದ ಪೂಜರ ಬಂದು ಬಾಬಾ ಕೇನುವರು ಬಾಬಾ ಆತ್ಮ ಪಂದೆ ತೆರಿದ ಆತ್ಮಗೆ ಪನ್ಪೇರು ಐನಡ್ದವರ ಬಾನ ನಾಟುಂಡು ಉದಾಹರಣೆಗೆ ಸ್ತ್ರೀಗೆ ಬಾನ ನಾಟುಂಡು ಪಂದೆತ್ತಂಕ್ಲು ಪ್ರತಿಜ್ಞೆ ಮಲ್ಪೋಗ ಪಂದು ತೆರಿವೇರು ಅವು ಪುರುಷಗ್ ಪತ್ತುಜಿ ಕುಡ ದುಂಬು ಪೊಯ್ಲೆಕ್ಕನೆ ಅಕ್ಲೆನು ಮಿತ್ತು ದೆರ್ಪುನ ಪ್ರಯತ್ನ ಮಲ್ಪೇರು ಕುಡ ಜಪ್ಪುನಂಚಿನಕುಲ್ಲ ಮಸ್ತ್ ಜನ ಬರ್ಪೇರು ಪುರುಷನ ಸ್ತ್ರೀ ಜ್ಞಾನೋಡು ಕನಪೇರು ಅಪಗ ಸ್ತ್ರೀ ಎಂಕಲ್ನ ಗುರು ಬಂದು ಪನ್ಪೇರು ಆ ಬ್ರಾಹ್ಮಣರ್ಲ ಸಹ ಕಂಕನನು ಕಟ್ಟವನಂಚಿನ ಸಮಯಡು ಮೊಕಲು ನಿಕಲ್ನ ಗುರು ಈಶ್ವರ ಮಾತಲ ಆದುಲ್ಲೇರು ಬಂದು ಪನ್ಪೇರು ಮುಲ್ಪ ಬಾಬಾ ಪನ್ಪೇರು ನಿಕ್ಲೆಗೆ ಒರಿಯೇ ಬಾಬಾ ಸರ್ವಸ್ವಲ ಆದುಲ್ಲೇರು ಎಂಕಲ್ನಾರು ಒರಿ ಬಾಬನ ವಿನಃ ಬೇತೇರ್ಲ ಇಚ್ಚಿ ಮಾತೆರ್ಲ ಅರೆನೆ ನೆನಪು ಮಲ್ಪೇರು ಆ ನೊರೆಯನೊಟ್ಟಿಗೆ ಬುದ್ಧಿಯೋಗನು ನೀವಡಾಪುಂಡು ಈ ದೇಹಲ ಎನ್ನತ್ತು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗಿದ ತೆಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬಕ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಹೂವೇ ಗ್ರಹಚಾರ ಬತ್ತನ್ನ ಹೃದಯ ವಿದೀರ್ಣ ಅದು ಕುಂದು ಬಿಡ್ರವಲ್ಲಿ ಕೂಡ ಪುರುಷಾರ್ಥ ಮಲ್ತದು ಬಾಬನ ನೆನಪುಡಿತದು ಶ್ರೇಷ್ಠ ಪದವಿನ ಪಡೆಯುವುದಾಪು ರಡ್ ಸ್ವಯಂನ ಸ್ಥಿತಿತ ನೆನಪುಡ್ದು ಈ ರೀತಿ ಶಕ್ತಿಶಾಲಿ ಮಲ್ಪೊಡು ಓಬಿಯ ಮಾಯದ ಬಿರುಗಾಳಿ ಲಡೆ ಮಲ್ಪರೆ ಸಾಧ್ಯ ಇರಬಲ್ಲಿ ವಿಕಾರವರ್ದು ನಿಕ್ಲಿನ ಸಂಭಾಲನೆ ಮಲ್ತೊಂದುಪ್ಪೊಡು ವರದಾನ ಸರ್ವಶಕ್ತಿದ ಲೈಟ್ ಮುಖಾಂತರ ಆತ್ಮಗು ಮಾರ್ಗ ತೊಜ್ಪೋನಂಚಿನ ಚೈತನ್ಯ ಲೈಟ್ ಹೌಸ್ ಭವ ಏನ ಆತ್ಮ ವಿಶ್ವ ಕಲ್ಯಾಣದ ಸೇವೆಗಾದ ಪರಮಧಾಮುರ್ದು ಅವತರಿತ ಆದುಲ್ಲೆ ಬಂದು ನಿಕ್ಲು ಸದಾ ಸ್ಮೃತಿ ಟುಪ್ಪುನಗ ನಿಕ್ಲು ಆ ಸಂಕಲ್ಪ ಮಲ್ಪರು ಪಾತೆರೋರು ಐಟು ವಿಶ್ವ ಕಲ್ಯಾಣ ಸಮಾವೇಶ ಆದುಪ್ಪುನು ಬೊಕ ಹಿಂದುವೆ ಸ್ಮೃತಿ ಲೈಟ್ ಹೌಸ್ ದ ಕಾರ್ಯ ಮಲ್ಪುಂಡು ಎಂಚ ಆ ಲೈಟ್ ಹೌಸ್ ಒಂಜೆ ಬಣ್ಣದ ಲೈಟ್ ಬಿದೆ ಬರ್ಪುಂಡು ಅವೇ ರೀತಿ ನಿಕ್ಲು ಚೈತನ್ಯ ಲೈಟ್ ಹೌಸ್ ಮುಖಾಂತರ ಸರ್ವಶಕ್ತಿದ ಲೈಟ್ ಆತ್ಮಗು ಪ್ರತಿ ಹೆಜ್ಜೆಡು ಮಾರ್ಗ ತುಜ್ಪೋನಂಚಿನ ಕಾರ್ಯ ಮಲ್ತೊಂದುಪ್ಪುಂಡು ಸ್ಲೋಗನ್ ಸ್ನೇಹ ಬೊಕ್ಕ ಸಹಯೋಗದ ಜೊತೆ ಶಕ್ತಿ ರೂಪ ಆದಲೆ ಅಪಗ ರಾಜಧಾನಿಡು ದುಂಬುದ ನಂಬರ್ ತೆಗೆದು ಬಿಡ್ಕೊಂಡು ಅವ್ಯಕ್ತ ಸೂಚನೆ ಈತೆ ಸಂಪನ್ನ ಅರ್ಥಂಡ ಕರ್ಮಾತೀತ ನೆಟ್ಟು ತತ್ಪರಾಲೆ
ಇಂಚ ಕರ್ಮಡು ಬರಪುನವ ಸ್ವಾಭಾವಿಕವಾದುಂಡು ಅಂಚನೆ ಕರ್ಮಾತೀತ ಪುನವ ಸಹ ಸ್ವಾಭಾವಿಕ ಆದುಪ್ಪಡು. ಕರ್ಮನು ಮಲ್ಪುಲೆ ಬೊಕ್ಕ ನೆನಪುಡ್ಲ ಉಪ್ಪುಲೆ ಏರು ಸದಾ ಕರ್ಮ ಯೋಗಿನ ಸ್ಥಿತಿಡು ಉಪ್ಪಿರಾಕುಲು ಸಹಜನೆ ಕರ್ಮಾತೀತ ಆವುಲೆ. ಏಪ ಬೋಡು ಕರ್ಮಡು ಬಲೆ ಬೊಕ್ಕ ಏಪ ಬೋಡು ಭಿನ್ನಾದ ಬುಡ್ಲೆ. ಇದು ಅಭ್ಯಾಸ ಕರ್ಮದ ಮಧ್ಯ ಮಧ್ಯಡು ಮಲ್ಪುಲೆ. ಓಂ ಶಾಂತಿ.